पूरा शिप दा तुले at a time and awesome. Yes, itte तुले no firefighting pan pinnek ar mic it announce malpandulle rainbow da lekkonjo super bia clean rainbow bro ali nodi ante bro inchi capacity ya 1 ಗಂಟೆ 1,000 ಟನ್ ನೀರು ಡೆಲಿವರ್ ಮಾಡ್ಕೊಂಡ್ಗೆ welcome back. Namini enna bididolla ipo ondulla shipped fire undu for the first time engala team full shirt engana onji invite mandindu subhas kunjat beta gym da owner mast samaya idu bakka Mr. Paddu is back. ಎಂಟರ್ಟೈನ್ಮೆಂಟ್ nundi video mandu mast troll aade so ita namala mast excite adulla for the first time shipped fire letam poperittu anta explore malpwa full video antule guys ಇದರ್ಗ ಟೈಮ್ ಎದಾನಿತ ಟೈಮ್ ಬತ್ತು 7:30 ಎಂಗ್ಲೇನಿ 7 ಕಾಲಕ್ಕೆ ಬರ್ರ ಬಂದು 4 ಗಂಟೆ ಕಾಪಾಯಿ ನಂಚಿತ್ತಿನ ಒಂಜಿ ಗಣ್ಯ ವ್ಯಕ್ತಿ ಸೊಲ್ಮೆಲು ಪೈ ನಮ್ಮ ಪೋಪಿನ ಶಿಪ್ ನಮ್ಮನ ಐತ್ಲೆ ತಂಬ ಪೆರ್ ಶಿಪ್ ದ ಪುದಾರ್ ಬತ್ತದು ವಿಕ್ರಮ್ ಫಸ್ಟ್ ಗೆ ನಿಕ್ಲೆಗೆ ತೋಜಿದಿಪ್ಪು ಅವು ವರಹ ಬಂದದ್ದು ವರಹ ಶಿಪ್ ನಿಕ್ಲೆಗೆ ಪೋಯರೆ ವಿಕ್ರಮ್ ಇತ್ತೆರ್ ಜಿನಿ ಇತ್ತೆ ರೈಟ್ ನಮ್ಮ ಇತ್ತ ವಿಕ್ರಮ್ ಡು ಪೋಯರೆ ಬಲೆ ಪೈ Beda dia. Boleh bhai. Koi. Boleh. Sebenarnya incline angle depo andulla. Manish. Encha undu feel. Doi ittanji. Kusha undu. ನಮ್ಮ ದೇಶದ ಒಂದು ಆಸ್ತಿ ವಿಕ್ರಮ್ ಆಯ್ತಾ ಕೆಲವು ಇತ್ತೆ ಏರ್ಸ್ ಇಂದಲ್ಲ ಒಂದು ಹಾಕಲ್ಲ ಪ್ರದರ್ಶನ ಪುರ ಮೇ ಬಿ ಪಂದ್ರ ಪೂಜೆ ಬಣ್ಣ ಫಸ್ಟ್ ಟೈಮ್ ಬರ್ತೀನಿ ಇರ್ದವರ ಕೆಲವು ಪ್ರೀವಿಯಸ್ಲಿ ಅಂಡ್ ಕೆಲವು ತುಕಿನ ಫುಟೇಜಸ್ ಪ್ರಕಾರ ಉಪ್ಪೋಡು ಕೆಲವು ಪ್ರೀವಿಯಸ್ ಫುಟೇಜಸ್ ಮಾತ್ರ ತುಕಿನ ಟಿಪ್ಪೋಡು ಕೆಲವು ರೀತಿ ಆಯ್ತಾ ಕೆಲವು ಲೊಕೇಶನ್ಸ್ ಉಂಡು ನಮ್ಮ ಚೇರ್ ಪುರ ಸೆಟ್ ಮಂದಿ ಇತ್ತಾರೆ ರೆಡಿ ರೆಲೆವೆಂಟ್ ಅಂಡ್ ರೆಸ್ಪಾನ್ಸಿವ್ ಯಸ್ ಆಲ್ವೇಸ್ ಇಂಡಿಯನ್ ಕೋಸ್ಟ್ ಗಾರ್ಡ್ ಶಿಪ್ ವಿಕ್ರಮ್ ನಮ್ಮ ದೇಶದ ನಮ್ಮ ಹೆಮ್ಮೆ ಬೈ ಸೈಕಲ್ ಲೊಕೇಶನ್ ಹಾ ಓ ಅಂದಿ ಅವು ಬರ್ತಾನೆ ಮೈಕ್ ಬರ್ತಾನೆ ಓ ಅವಳು ತುಲೆ ಅತಿ ಶೂಟ್ ಅವನುಂಡ ಇಂದು ತೋಜೊಂದಿ ವರ ಆಯ್ಕೆ ತೋಜಾಯನ ಐತ ಬರಿತಾನೆ ಒಂಜುಂಡು ಅಮರ್ತ್ಯ ಬಂದು ಅವಳು ಅಂಜಿ ಇದೆ ಏನೆಲ್ಲ ಕೊಡು ಮೂಜಿ ಶಿಪ್ಪುಲು ಎಡ್ಲ ಜನಕ್ಕಲು ಬರ್ಪೇರು ಆಯ್ತು ಫುಲ್ ಉಲ್ಲೇರಿ ನೆಟ್ ಆತಿಜ್ಜಿ ಮಾತೆಟ್ಲ ಐತ ಬರೋ ಒಂದೇ ತೋಲೆ ಯಸ್ ನಮ್ಮ ಐತ ಟಾಪ್ ಫ್ಲೋರ್ ಬೈದ ಶಿಪ್ಪುದ ಆಸಮ್ ಫೀಲ್ ಅವನುಂಡು ಅದು ಜೋರ್ ವಿಂಡ್ ಲ ಬರೋನುಂಡು ಎಂಕ್ಲು ಉಲಾಯ್ ಎಕ್ಸ್ಪ್ಲೋರ್ ಮಲ್ತ್ ಬತ್ತ ಬಟ್ ಉಲಾಯ್ ಶೂಟ್ ಮಲ್ಪರೆ ಇಜ್ಜನ್ ನಿರ್ದಾವರ ಎಂಕುಲದಲ್ಲ ಮಲ್ಪರೆ ದಾಪಂಡ ನಮ್ಮ ಲಾಕ್ ಅಗೇನ್ಸ್ಟ್ ಐಲ ಕಾಪುಡು ಅಕ್ಲೆಗ್ಲ ಪ್ರಾಬ್ಲಮ್ ಆಪುಡು ಬತ್ತ ಶಿಪ್ ದುಲೈ ಆಸಮ್ ಉಂಡ ಸತ್ಯ ಒಂಜಿ ಚೂರು ನಿಕ್ಲೆ ಕಜಾವುದ ಅಂಶ ತಿಕ್ಕಂದು ದಾಪಂಡ ವೆಲ್ ಮೇಂಟೈನ್ಡ್ ಬೊಕ್ಕ ಕೆಲವು ಸಿಸ್ಟಮ್ ಮಾತ ತುಯ್ಯ ದೇವರ ಇಂಕ್ಲೆಗೆ ಶಾಕ್ ಅಂಡಿ ಇಂಚಿನ ಮಾತ ಉಂಡ ಪಡೆದು ನಮ್ಮ ಜರ್ನಿ ಇತ್ತೆ ಸುರ ಆಪುಂಡ ಆತೆ ಒಂದು ನಿಯರ್ಲಿ 2-3 hours ಜಾಸ್ತಿ ಉಪ್ಪತ್ತು ಓಲು ಬರ್ತಿನ ಸ್ಟೆಪ್ಸ್ ತುಕೆ ಯಸ್ ಬಲ ಪಿದಾರ್ದ್ ಕಾವು ಮಾತ ದೆಪ್ಪರುಂಡು ಬಲ್ಲು ಮಾತ ಐದು ಆಂಕರ್ ಪಾಡ್ದಿತ್ತಿನ ಎಂದೆತ್ತದ ಮೂಲ ಕ್ಲಿಯರ್ ತೋಜುಂಡು ಕ್ಲಿಯರ್ ಮಲ್ಲ ಸಂಕಲೆ ಅವು ಆಂಕರ್ ಪುರ ತಪ್ಪವನ ಕೆಲವು ನಮ್ಮ ಇತ್ತ ಸೀನ್ ಒಂದು ತುಯರ್ ವೆಯ್ಟ್ ಮಾಲ್ ತೋಲ ಆಮೆಟ್ಲ ತೋಲ್ ತೋಲೆ ಕೆಲವು ಶಿಪ್ ಪುರ ರನ್ನಿಂಗ್ ಉಂಡು ಟಗ್ ಬೋಟ್ ಅವು ಬಂಡ ಐತ ಮಲ್ಲ ಬೋಟ್ ಲೇನ್ ಮಾತ ತಿರ್ಗಾರ ಐತ ನಮ್ಮ ನೆಟ್ ಎಂಚ ಎಸ್ಕಾಟ್ ಲೆಕ್ಕ ಅಂದ್ ಇತ ಟೈಮ್ 8:51 ಆಲ್ಮೋಸ್ಟ್ 1.5 hour ಫುಲ್ ಕೋಸ್ಟ್ ಗಾರ್ಡ್ ದ ಫ್ಯಾಮಿಲಿ ದಕುಲು ಅಕಲ ಫ್ರೆಂಡ್ಸ್ ಅಕಲ ಪೂರ ಬೈದೇವೆ ಒಂಜಿ ರೌಂಡ್ಸ್ ಹೋದ್ ಬರ್ರೆ ಒಂಜಿ ದಾದ ಪಂಡಿತ ಮುಕ್ಲೆ ಬೋಡಾಯಲಕ ಸೀದಾ ಬೋಡಾಲಕ ಬರ್ಪಿನಿ ಬೋಡಾಯಲಕ ಪೋಪಿನಿ ಪಂದಾಲೆಜ್ಜಿ ವಿಮಾನ ಅಡಿ ಎಂಚ ATS ಉಂಡ ಅಂಚನೆ ಓ ಅಲ್ಪ ನಿಕ್ಲೆ ತೋಜಾವ ಕ್ಲಿಪ್ಸ್ ಮಿಲಿ ರನ್ನಿಂಗ್ ತೋಜಾವ ಅಕ್ಲೆಗೆ ಗೈಡೆನ್ಸ್ ಅಕಲ್ನ ಗೈಡೆನ್ಸ್ ಇಪ್ಪಂದೆ ಮುಕ್ಲೆ ಬೋಟ್ ಪಂದವಲಕ ಲೆಜ್ಜಿ ದಾಲೆಜ್ಜಿ ಸೊ ಕೆಲವು ತುಲೆ ಬಲ್ಲು ಮಾತ ದೆತ್ತೊಂದುಲ್ಲೆ ಸೆಟ್ಟ ಒಂದುಂಡು और सुरक्षा पर ध्यान देने के लिए अपना आभार व्यक्त करना चाहते हैं। तो दोस्तों कमर कस लें, यात्रा का आनंद लें और आइए सुरक्षा को इस साझा समुद्री अनुभव का एक अभिन्न अंग बनाएं। समय समय पर मैं आपको आने वाली गतिविधियों से अवगत कराता रहूंगा।
आपकी उपस्थिति के लिए एक बार फिर से कोच के कमान अधिकारी एवं टीम विक्रम की ओर से आप सबों का हार्दिक हार्दिक अभिनंदन और धन्यवाद। ಸ್ಟಾರ್ಟ್ ಆಂಡ್ ಶಿಪ್ ಮೂವ್ ಅವನುಂಡು ಲೈಟ್ ಫೀಲ್ ತಿಕ್ಕೊಂಡು ಎಂಗೆಲ್ಲ ಥರ್ಡ್ ಶಿಪ್ ವಿಕ್ರಮ್ ಐದು ಮಲ್ಲ ವರಾಹ ತೋಜುಂಡು ನಮ್ಮ ಪಿರೌಡ್ ನಂಗೆ ಗೊತ್ತಾವಂತ ಇದು ತೂಲೆ ಬೊಕ್ಕ ಬಂದ ಮೇ ಬಿ ಐಟ್ ಫುಲ್ ಜನ ಉಲ್ಲೇರು ನಾಕೊಂದು ಮೋಸ್ಟ್ಲಿ ಫೋರ್ತ್ ಅಂತ ತಿನಿ ಎಸ್ ಇನ್ನಿತ ನಾಲ್ನೇ ಎತ್ತ ಶಿಪ್ ಸೊ ಮೂಲ ಅನೌನ್ಸ್ ಮಲ್ತಿನ ಪ್ರಕಾರ ದಾದ ಪಂಡ ಕೆಲವು ಶಕ್ತಿ ಪ್ರದರ್ಶನ ಪಂಡ ಮೂಲ ದಾದೊಂದು ಮಕ್ಕಳು ಅಕಲ್ನ ಕೆಲವು ಪ್ರದರ್ಶನ ಮಾತ ಮಲ್ಪುವರಿಗೆ ನೇವಿದ ಬಗ್ಗೆ ನಂಗೆ ಒಂದು ಇನ್ಫಾರ್ಮೇಶನ್ ಕೊಡುವೇರು ಮೈಕ್ ಎಲ್ಲ ಸೆಟ್ ಮಾಡ್ದಿತ್ತಾರ ಒಂದು ಎಂಟರ್ಟೈನ್ಮೆಂಟ್ ಉಪ್ಪು ಎಸ್ ಇರದ ಮೇಟ್ ಕ್ಯಾಟರಿಂಗ್ ಫೆಸಿಲಿಟಿ ಒಂದು ಸ್ಮೆಲ್ ಬರೋದೊಂದು ಖುಷಿ ಒಂದೊಂದು ಬಡ ಆತಂದ್ರೆ ಫುಲ್ ಎಕ್ಸೈಟ್ ಆದಿಲ್ಲ ನಮ್ಮ ಜವನ್ ಇರ್ತಿರ್ಬೇಕು ಬಾಯ್ಸ್ ಎಂಕ್ಲೆಗೆ ಒಂಜಿ ನಿಮೇರು ಅವಕಾಶ ಕೊಡ್ನಿ ಸುಭಾಷ್ ಪಂದ್ ಕುಂಜತ್ ಬೈಲ್ ಜಿಮ್ಮದಾಯ ಎಂಕ್ಲೆ ಕುಂಜತ್ ಬೈಲ್ ತಂಚಿ ಜಿಮ್ ಬರ್ರೆ ನನ್ನ ಬರೋನ ಜಿಮ್ ಒಂದು ಯಾಪಲ ಬಲೆ ಕುದರೇಂಜ ಜಿಮ್ಮದ ಮಸಲ್ ಫ್ಯಾಕ್ಟ್ರಿಗೆ ಬಲೆ ಜಿಮ್ ಜಾಯಿನ್ ಅಲ್ಲಿ ಫುಲ್ ಫಿಟ್ನೆಸ್ ಮೀಟ್ ಅಂತ ಏನಂತದ್ದು ಮಕ್ಕಳು ಮಾಡ್ಕೋಚಿ ಯಾಕೆ ಫಿಟ್ನೆಸ್ ಫಿರಿಕ್ ಅಂತ ಆಂಡಲ್ಲ ಅಲ್ಲ ಅವ್ರು 94 ಗೆ 108 ಹೆಂಗ್ ಗೊತ್ತಾಗಿರ್ಬೇಕು ಪಂಡಿಚ್ ಈ ಬೋಟ್ ದಾದ ಒಂದು 100 ಸೇಲರ್ಸ್ ಮತ್ತು ಆಫೀಸರ್ಸ್ ನಕ್ಲೆ ಡ್ಯೂಟಿ ಮಾಡ್ತೊಂದಿದ್ದಾರೆ ವಿಷಯದಾದ ಪಂಡ ಇಂತ ಇಂಕುಲ್ ಮುಲ್ತುರ್ದು ಪಿದಾಡ್ರಲ್ಲ ಐತೆ ಶಿಪ್ ಮುಲ್ತು ಪಿದಾಡೊಂದುಂಟು ನಮ್ಮ ಯಾತ್ರಾ ಸೀದಾ ಸಮುದ್ರ ಕಡೆಗೆ परियोजना की शुरुआत ಸಮ್ ಎಕ್ಸ್ಪೀರಿಯನ್ಸ್ ಶಿಪ್ ಫೋನ್ ಉಂಟು ಆಕ್ಚುಲಿ ದಾಲ ಗೊತ್ತಾ ಒಂದು ಒಂದು ಪ್ಲೇಸ್ ಇತ್ತಿಲ್ಲ ನಾರ್ಮಲ್ ಸ್ಟೇಷನರಿ ಅದ ಪಿರೌಡ್ ಎಸ್ಕಾಟ್ ಬರೋದು ಅಂಟೋಜ 3700 से अधिक एस्कॉर्ट मल्तोंदु ಎಂಕ್ಲೆಗೆ जिसमें 7000 से अधिक ಟೈರ್ ಕಟ್ಟುದು ಡಾಯ್ ಅಂತ ಗೊತ್ತು ಜುಬಕ ಮುಕುಲು ಟೈರ್ ಕಟ್ಟದಿಂದ ದಾಯ ಬಂಡ ಗುದ್ದುನಾಗ ಸ್ಕ್ರಾಚಸ್ ಆವಡ ಅಚ್ಚಿನ ಅಂಚಿನ ದಲ ಆಡದಲ್ಲಿ ಬಂದ ಟೈರ್ ದಾದ ರಬ್ಬರ್ ಅತ हर दिन ಲೈಕ್ ಯೂಸ್ ಅಪ್ ಫುಲ್ ನಮ್ಮ ಕೋಸ್ಟ್ ಗಾರ್ಡ್ ದಾಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಅಂಡ್ ಎವ್ರಿವನ್ ಉಲ್ಲೆ ಈ ಶಿಪ್ ಖುಷಿ ಒಂದು ಮಾತಾಡ ಮಸ್ತ್ ದೂರ ಲೆತಂಬೋ ಪೇರು ಮಧ್ಯಾಹ್ನ ಮುಟ ತಿರ್ಗೇರು ಉಂಡು ಎಂಕುಲೋಲೆ ಎನ್ನಿಯ 1 hour ದುಲೈ ಮಿನಿ ಲೆತಂಬೋದ್ ಪಿರ ಬರ್ವೇರು ಇತ್ತೆ ಗೊತ್ತಾಂಡ ಕುಲೆ ಬಂಡೇರು ಒಂದು ಅಟ್ಲೀಸ್ಟ್ ಒಂದು 2 to 3 hours ಎಂಕುಲು ಇತ್ತೆ ಶಿಪ್ ಉಪ್ಪು ಕೆಲವು ಅಕಲದಲ್ಲ ಡಿಫೆನ್ಸ್ ದಾದ ತೋಜ ನಿಕ್ಲೆ ಪಿರೌಡ್ ಮೈಕಡಿಗೆ ಏನೊಂದು ಬಣೊಂದುಲ್ಲೆ ಬಣ್ಣ ಆಪುದು ಯಾಪಲ ಫುಲ್ ಟೈಮ್ ನಮ್ಮ ದೇಶದ ರಕ್ಷಣೆ ಮಲ್ತೊಂದು ಉಪ್ಪೇರು ಅಂಚಿಂಚ ಕೆಲವು ವಿಷಯ ತೆರಿಪ ಒಂದುಲ್ಲೆ ನಿಕ್ಲೆ ಚಾನ್ಸ್ ದಿಕ್ಕನ ನಮ್ಮ ಮಕ್ಕಳೆಲ್ಲ ಪಾತಿರಾವ ಅಂತ ತೂಕ ದಾದ ಆಪುನೊಂದು ಫುಲ್ ಎಕ್ಸೈಟೆಡ್ ಭಾರತದ ಕೋಸ್ಟಲ್ ರೀಜನ್ ಕಾಪುನಂಚಿತ್ತಿನ ಯೂನಿಟ್ ಕೋಸ್ಟ್ ಗಾರ್ಡ್ ನಮ್ಮ ಆಕ್ಚುಲಿ ಲಾಸ್ಟ್ ವೀಕ್ ಪಂಡ ನಿಕುಲು ವಿಡಿಯೋ ಆಲ್ರೆಡಿ ತೂದುಪ್ಪರು ಎಂತ ಸೀವಾಕ್ದ ಆಮೇಲೆ ಎಂಕುಲು ಬೋಟ್ ನಾಡದ ಒಂದು ಮೀನುಗಾರಿಕೆ ಕೈರಂಪೋಣಿ ಬಲೆ ಪಾರ ನಮ್ಮ ಮೀನ್ ಪತ್ತದ ಆ ವಿಡಿಯೋಲ ನಿಜ ತೋಜೊಂದು ಸೊ ಅವೇ ನಾಟದ ಅಪೆದಮಿ ತಣ್ಣೀರು ಬಾವಿ ಸೊ ಹೌದಾದೊಂದು ಅವು ಪಣಂಬೂರು ಅಂಚಿ ಅಂದ್ ಫ್ಲೋಟಿಂಗ್ ಬ್ರಿಡ್ಜ್ ತೋಜುಂಡು ನಂದು ಕರೆಕ್ಟ್ ತೋಜು ಅಂಚೆ ತೋಜನ ನರಮಣಿ ತೋಜು ಬಲೆ ಗೈಸ್ ರನ್ನಿಂಗ್ ಶಿಪ್ ನಮ್ಮ ನಾರ್ತದ ಅಂಚಿ ತೋಜೊಂದಿಪ್ಪು ಇಕ್ಲೆಗೆ ಒಂಜಿ ವೇಳೆ ತೋಜಿನ್ ಬಂದಂಡ ಅವು ದಾದ ತೋಜೊಂದುಂಡು ಬೀಚ್ ಅಪೆತ ದಾಡ ತಪೆದ ಮೇಟ್ ಅವು ಪಣಂಬೂರು ಬೀಚ್ ಅಲ್ಕ್ ದೂರ ಅದ ಫ್ರಂಟ್ ಸೈಡ್ ಬೈದ ತೊಲೆ ನಿಕ್ಲೆಗೆ ಒಂಜಿ ಫ್ರಂಟ್ ವ್ಯೂ ತೋಜಾವೆ ಆಸಮ್ ಅದುಂಟಲೆ ಸ್ಲೋಪ್ ಒಂದುಂಡು ಶೇಕ್ ಗೊತ್ತಾಬುಜಿ 20 kilometers ಅಂದ ಅವು ಸ್ಲೋನೇ ಆಯ್ತಾ ಎಂಚ ಫೋನ್ ಉಂಡೆ ವಾವ್ ಶಿಪ್ಪುದೊಂಜಿ ವ್ಯೂ ತುಲೆ ಒಂಜಿ ರೌಂಡ್ ಅದು ನಮ್ಮ ನಿಯರ್ಲಿ ಒಂಜಿ 10 kilometers ಬೈತ ಎಡ್ಡೆ ಫೀಲ್ ಅವನುಂಡು ಸ್ಮೂತ್ ಒಂಜಿ ಮ್ಯೂಸಿಕ್ ದೀತರ್ ಓಕೆ ಆರ್ ದಾದ ಬನ್ನಿ ಬಂದ ನಮ್ಮ ಇತ್ತ ತಿಂಡ್ರಲೆ ತೊಂಬೋಪೇರು ದಾದ ತಿಂಡ್ರ ತೂಕ ಬಲೆ ತಿಂಡ್ರ ಬಂದೆ ಬೈ ಪಡಾತನೆ ಅಪ್ಪ ಕಾಲಿತುಲ್ಲ ಯಾರು समोसा चिप्स फ्रूटी महिलाओं द्वारा निभाए जाने वाली समोसा की जिम्मेदारियां चिप्स फ्रूटी के मनोरंजन से परे यह आयोजन एक ऐसा फूल है जो नागरिकों को भारतीय तटरक्षक बल द्वारा किए गए महत्वपूर्ण कार्यों से जोड़ता है। आप अपना ध्यान पोर्ट के स्टार्बोर्ड क्वार्टर की ओर केंद्रित करें। ಸೈಡ್ ಅಂತ ಒಂದೊಂದು ಖುಷಿ ಫೀಲ್ ಉಂಡು ನಡು ಸಮುದ್ರಡು ನಮ್ಮದು ಆಕ್ಚುಲಿ ನಮ್ಮದು ಫಸ್ಟ್ ರೀಚ್ ಆಯ್ನ ಅಕುಲು ಫಸ್ಟ್ ಬೈ ದಿನ ಶಿಪ್ ಅವು
ತುಲೆ ಮೂಲ್ ತಿರ್ತು ತೂವಲಿ ಬೋಟು ಗಿತ್ತೊಂದುಲ್ಲೇರತ ಬೋಟನ್ನು ಗಿತ್ತೊಂದುಲ್ಲೇರು ವಿಷಯದಾದ ಪಂಡಿತ ಅಕಲ್ ಬೋಟನ್ನು ಲೋವರ್ ಮಲ್ತದ್ದು ಸಮುದ್ರಕ್ಕೆ ಪಾಡುವೇರು ಸಮುದ್ರ ಅಕಲ್ನ ಕೆಲವು ಇತ್ತೆ ಮಾಕ್ ಡ್ರಿಲ್ ಪೂರ ಆಯರೋಂಡು ತುಲೆ ಅಕಲು ಸ್ವಿಮ್ ದ ಡ್ರೆಸ್ ಪಾಡ್ದೆ ಕುಲ್ದೇರು ಸ್ವಿಮ್ ಸೂಟ್ ಉಲ್ಲೇರು ಇನಿ ನಮ್ಮ ಪದ್ದು ಬಾಯಿ ನಾನು ನಮ್ಮ ನಾಳೆ ಮಗುರು ಒಂದಿಜ್ಜಿಗೆ ವಿಷಯ ಮೈನ್ ವಿಷಯ ಪಂಡ ಸೀ ಸಿಕ್ನೆಸ್ ಪನ್ಪೆನ ಒಂಜಿ ಕಾನ್ಸೆಪ್ಟ್ ಉಂಡು ಅವು ಗೊತ್ತಿಜ್ಜಂದೆ ಪದ್ದು ಬೈದೆ ಮುಲ್ತುಲ ಒಂಥರ ಅಂಬರಪ್ಪ ಆತೆ ಸೀ ಸಿಕ್ನೆಸ್ ಆತಂಡು ಅಲ್ಲಿ ಶಿಪ್ ನಾವು ಬನ್ನಾಗ ಇಂಚ ಆಪುಂಡು ವೇವ್ ಬನ್ನಾಗ ಒಂತೆ ಶೇಕ್ ಉಪ್ಪುಂಡು ಒರಿ ನಮ್ಮೊಟ್ಟಿಗೆ ಬೈದಿನ ಜೈದೆ ಅಂದ್ಲ ತೋಜಾವೆ ತಾಯ ಬಂದ ಸೀ ಸಿಕ್ನೆಸ್ ಪನ್ಪೆನ ವಿಷಯ ನಮ್ಮ ಗೊತ್ತಿಜ್ಜಿ ಕೆಲವರಿಗೆ ಆಪುಜೋ ಇಂಚಿನ ಕಲ್ಪ ಕೌಶಿಕ ಜೈದೆ ಅಂದ್ಲ ತೋಜಾವೆ ದಾಯ ಲೇಟ್ ಬರ್ತೀನಿ ಅಂದ್ರೆ ಬೇಗ ಸೀ ಸಿಕ್ನೆಸ್ ಅದು ಕೂರೊಂದುಲ್ಲೆ ಗಂಟೆಗೆ ರೀಚ್ ಬರ್ತಿ ಒಂದು ಇಂಕ್ಲೈನ್ 7 ಕಾಲಕ್ಕೆ ಬರ್ರ ಬಂದು ಒಂದ್ ಜನ ಒತ್ತೋನಿ ಆಡ್ನಲ್ಲ ಮಲ್ಲೆಜ್ಜಿ ಇಂಚಿನ ಮತ್ತೆ ಎಕ್ಸ್ಪೋಜರ್ ತಿಕ್ಕನಾಗ ಉಂಟ ಬಯ್ಯ ಮುಟ್ಟಲ್ ಉಂತಲ್ಲಿ ತೊಲೆ ಜಾತ ಉಲ್ಲೇರು ಇತ್ತ ಮಾಕ್ ಶುರು ಇತ್ತ ಸ್ಪೀಡ್ ರನ್ನಿಂಗ್ ಅಮಕಲ್ನ ಪಿರವದ ಕಡೆ ಗಣ್ಣು ಪುರ ಉಂಡೆಯಾ ಹೊಸ ಮಾದುಂಡು ಪೂರ ಡೈವರ್ಸ್ ಸೈಡ್ ಅರ್ಜನ ಪ್ಯೂರ್ ಡೈವರ್ಸ್ ತುಲಗೆ ಡೈವಿಂಗ್ ಸೂಟ್ ಪಾಡ್ದಿರತ್ತ ಈ ಮೆತರ ಅರ್ಜನದ ಹಾಕೋದು ಬಜಾತನ್ ನೀರ್ ಜಾತನ್ ಹೆವಿ ಉಂಡಿಯಾ ಇತ್ತೆ ಸ್ಟಾರ್ಟ್ ಇಂಜಿನ್ ಆನ್ ಯರ್ ಮಾರ್ಕ್ ಪೂರ ಶಿಪ್ಪುದ ತುಲೆ ಎಟ್ ಅ ಟೈಮ್ ಆಂಡ್ ಆಸಮ್ ದಾದ ನಮ್ಮಕಲ್ ಒಂಜಿ ಪ್ರೋಟೋಕಾಲ್ ಒಂದು ಪೈರೇಟ್ ಅಟ್ಯಾಕ್ ಅನ್ನಗ ಸೂಪರ್ देवी और सज्जनों, हम यहाँ स्वयं को एक तनावपूर्ण मानव परिस्थिति में पाते हैं। ಅವಳಿಗೆ ತೋಜೊಂದಿಪ್ಪು ಗೊತ್ತು ಎಜ್ಜಿ ವೇಳೆ ನಿಕ್ಲೆ ವಿಸಿಬಲ್ ಎಂದು ಇತ್ತು ನಾಂಡ ಅವಳಿತ್ತು ಒಂಜಿ ಆಕ್ಟಿವಿಟಿ ನಡತೊಂದು ದಾದ ಪಂಡ ರಡ್ ಇಲ್ಲಿಯ ಬೋಟ್ ದಾದೊಂಡ ಒಂಜಿ ಶಿಪ್ನ ಹೈಜಾಕ್ ಮಲ್ದಿನ ಚಿತ್ತಿನ ಒಂಜಿ ಸಿನಾರಿಯೋ ತೋಜ ಒಂದುಲ್ಲೇರೆ ಅವಾಗ ದಾದಾಪನ್ ಪಂಡ ಅವೇನ್ ಪ್ರೊಟೆಕ್ಟ್ ಮಲ್ಪೆರಂದು ಒಂಜಿ ಏನಲೆ ಕೂಡ ಅವಳು ತೋಜೊಂದಿಪ್ಪು ಮೋಸ್ಟ್ಲಿ ಅವು ಬೋಟ್ ಶಿಪ್ ಪೋಪುಂಡು ಅವೇನ್ ಪ್ರೊಟೆಕ್ಟ್ ಮಲ್ಪೆರ ಇತ್ತ ಮೂಲ ಅನೌನ್ಸ್ ಮಲ್ತಿನ ಪ್ರಕಾರ ಇತ್ತ ಅವೇನೆ ಬಚಾವ್ ಮಲ್ಪುನ ಒಂಜಿ ಡೆಮೋ ಮಲ್ಪ ಐಡ್ದೊಕ್ಕ ಫೈರಿಂಗ್ ಪ್ರಾಕ್ಟೀಸ್ ನಡಪುಂಡು ಸೊ ನೆಟೆದಾದ ಮಲ್ಪುಂಡು ಈ ಕೆಂಪು ಕಲರ್ ದಾದ ತೋಜೊಂದುಂಡು ಅವು ಡೈವರ್ಸ್ ನಕ್ಲೆಗ್ ಅವಾರ್ಡ್ ಅವು ಅಕ್ಲೆಗ್ ಪ್ರೊಟೆಕ್ಟ್ ಮಲ್ಪೆರೆ ಸೈನ್ ಕೊರ್ಪುನೆಗೋಸ್ಕರ ಇಂದು ಬಲ್ಪುನ ಚಿತ್ತಿನ ಪ್ರಕ್ರಿಯೆ ಸೊ ಅವಾಗ ದಾದಾಪನ್ ಪಂಡ ಎದುರುಡು ಓವೇ ಬೋಟ್ ಇತ್ತಂಡ ತನ್ನ ಶಿಪ್ ಇತ್ತನ ಅಕ್ಲಿಗೆ ಒಂದು ನೋಟಿಫೈ ಆಪನ್ ಸೊ ಅಕ್ಲಿಗೆ ಹೆಲ್ಪ್ ಮಲ್ಪನ ಅಕ್ಲಿಗೆ ಹೆಲ್ಪ್ ಬೋಡ ಏನಂಚಿತ್ತಿನ ಅಸಿಸ್ಟೆನ್ಸ್ ದಾದು ಅಕ್ಲಿಗೆ ತಿಕ್ಕೊಡು ತೂವೋಲಿ ಇತ್ತ ಅಕ್ಲೆ ಅಟ್ರಾಕ್ಟ್ ಮಲ್ತೀನಿ ಹಿಡ್ದವ್ರ ಇತ್ತ ಬೋಟ್ ಏನೆಲ್ಲ ಕೊಡಿತ ಕೈ ತಲ್ಪೋದು ಹೆಲ್ಪ್ ಮಲ್ಪನ ಅಂಚಿತ್ತಿನ ಅದಾದ ಉಂಡು ಬೇಲೆನ್ ಮಲ್ಪೋಡು ಫೈರ್ ಫೈಟಿಂಗ್ ಪನ್ಪಿನ್ನೆಕ್ ಆರ್ ಮೈಕಡ್ಲೆ ಅನೌನ್ಸ್ ಮಾಡ್ಕೊಂಡುಲ್ಲೇರು ರೈನ್ಬೋದಲ್ಲೇ ಕೊಂಜು ಸೂಪರ್ ಕ್ಲೀನ್ ರೈನ್ಬೋ ಬ್ರೋ ಅಲ್ಲಿ ನೋಡಿ ಅಂತೆ ಫೈರ್ ಫೈಟಿಂಗ್ ಪನ್ಪಿನಿ ನಿಯರ್ಲಿ 100 ಮೀಟರ್ ದಾತ್ ಉಂಡಿಗೆ ಅದೇ 100 ಮೀಟರ್ ಡಿಸ್ಟೆನ್ಸ್ ಟ್ರಾವೆಲ್ ಅಂಪುನ ಕೆಪಾಸಿಟಿ ಉಂಡು ಅಷ್ಟು ದೂರ ನೀರು ತೇತೊಂದುಲ್ಲೇರು ರೈನ್ಬೋನೇ ಆತಂಡಿ ಎತ್ತಲಗೆ ನಿಕ್ಲೆ ಕ್ಲಿಯರ್ ಗಂಟು ತೋಜು ಒಂಜಿ ರೈನ್ಬೋ ಫಾರ್ಮೇಶನ್ ಆತಂಡಿ ಆಸಮ್ ವಿವೋ ಅದ ನೀರ್ದ ಇಡೆಗ್ಲ ಬರೋದುಂಡು ಫೇಸ್ಗೆ ಬರೋದುಂಡು ನೀರು ಫೈರ್ ಫೈಟಿಂಗ್ ಅದ ಹೆಚ್ಚು ಕೆಪಾಸಿಟಿಯಾ ಒಂಜಿ ಗಂಟೆ 1,000 ಟನ್ ನೀರು ಡೆಲಿವರ್ ಮಾಡ್ಕೊಂಡಿಗೆ ಅಪ್ಪ 1,000 ಟನ್ ಒಂಜಿ ಗಂಟೆ ವ್ಯೂಸ್ ತುಲೆ ನಿಕ್ಲೆಗೆ ಕ್ಯಾಮರಾ ತುಂದಾಗಿತ್ತ ವಿಡಿಯೋ ಯೂಟ್ಯೂಬ್ ಎಂಚ ತೋಜ ಗೊತ್ತುಜಿ ಬಟ್ ಆನ್ ರಿಯಲ್ ಟೈಮ್ ಇಟ್ಸ್ ಅನ್ ಆಸಮ್ ಎಕ್ಸ್ಪೀರಿಯನ್ಸ್ ಇತ್ತೆದ ಒಂಜಿ ಶೋ ದಾದ ನೀರು ತೋಜ ಇರ್ತದೆ ಅತ್ತು ಡಿಸ್ಟೆನ್ಸ್ ಒಂಜಿ ನೀರಿನ ರಾಪ ಆಸಮ್ ಒಂದು ಒಂಜಿ ಸೈಡ್ ತೋಜ ಇನ್ ಮಾಡಿ ಅಡ್ಡ ಸೈಡ್ ಎಲ್ಲ ಬರ್ಬೋದು ಫೈರಿಂಗ್ ಒಂಜಿ ನನಂಜಿ ಒಂದು ಡೆಮೋ ತೋಜ ಫೈರಿಂಗ್ पई देवी और सज्जनों, हमारे समुद्री प्रदर्शन में एक रोमांचक खंड के लिए तैयार हो जाइए।
ಯಪ್ಪ ಸೌಂಡ್ ದಾದ ಡ್ರಿಲ್ ಸೈಡ್ ಬೈ ಸೈಡ್ ಸೌಂಡ್ ಗದ್ದಲು दाईं ओर आपको टारगेट दिखाई दे सकता है। ऑरेंज कलर का जो टारगेट है उसके ऊपर दोनों ओर से फायरिंग होता हुआ। ಇಂಪ್ಯಾಕ್ಟ್ ಆಗಿ ಉಂಟು ಸೌಂಡ್ ಭರ್ಜರಿ ಅದೇ ನಮ್ಮ ಮೂವಿಟ್ ಮಾತ್ರ ತೂತೀನಿ ಇಂಚಿನ ನೆನಪುರಿ ಲೈವ್ ಹತ್ತು ಒಂದಿಲ್ಲ ಬೇರೆ ಬಾಯಿ ಒಂದು ಶಿಪ್ ಬಿದ್ದ ವನಸದ ಬರ್ತಿತ್ತು ಮನುಷ್ಯ ಒಂಜಿ ಮೋಸ್ಟ್ ವೆಯ್ಟೆಡ್ ಮೊಮೆಂಟ್ ಗುಲಾಬ್ ಜಾಮೂನ್ ವನಸ್ಸು ಕೊಡ್ತಾ ಇರುತ್ತೆ ಪುಲಾವತ್ತಿ ವೆಜ್ ಬಿರಿಯಾನಿ ಒಂತ ಸಲಾಡ್ ರೈತ ಬಕ್ಕೊಂಜಿ सज्जनों, इस समुद्री यात्रा में हमारे साथ शामिल होने के लिए आपका कोटि कोटि धन्यवाद। आप सभी तट रक्षक के सभी टीम को पूर्वक धन्यवाद सर। आज की यात्रा बहुत ही सुखद और मेमोरेबल बनाएगा। थैंक यू फॉर ईच एंड एवरीवन। ಥ್ಯಾಂಕ್ ಯು ಸೊ ವನಸ್ದ ಬಗ್ಗೆ ನಾನು ಜಾಸ್ತಿ ಬಂದ್ರೆ ಹೋಗಿ ಲಾಯ್ಕ್ ಸತ್ಯ ಮಸ್ತ್ ಇಷ್ಟ ಆಡ ಒಂಜಿ ಇದಾದ ಪಂಡ ಲಾಸ್ಟ್ ಆ ವರಹ ಬೋಟ್ ಅಂಚಿ ಪೋನಾಗ ನಮ್ಮ ಜೈ ಪನ್ನಗ ಒಂಜಿ ಮೈಟ್ ಒಂಜಿ ಇದಾದನ್ಪಿನಿ ಫುಲ್ ರೋಮಾಂಚನ. ಸುಭಾಷ್, how you are feeling one of the best about the experience of my life ಅಲ್ಲ enna panda inimutal first time anta vathine experience ಮಾಡ್ತೀನಿ. ಹಾ. I am very proud to tell that ship's captain is my personal training client in my gym. ಈತ್ನ ಟರೆಗ್ಲ ಗೊತ್ತಿಜ್ಜಂದ ಅದು ಆತ್ಮಲ್ಲ ಕ್ಯಾಪ್ಟನ್ ಕಮ್ ಕಮಾಂಡರ್ ಅಂದು ಇನಿ ಗೊತ್ತಾಂಡ ದಯಪರ ನಮಕೊಂದು ಇಡೀ ಜಹಾಜನ್ ತಿರ್ಗತ್ತೋಪಾಯ ಇನಿ ಗೆಸ್ಟ್ ನಮ್ಮ ವಿಡಿಯೋ ಬೈದಿತ್ತೇರು ಅರೆಗ್ಲ ಅದೊಂದು ನಿದ್ರೆ ಗೊತ್ತಿಲ್ಲ ಕುಲ್ದಿರು ದಯ ಪಂಡ ಇನ್ನಿದ್ರೆ ಬರೋದೇ ಉಂಟು ಬರೋದೊಂದು ಒಂಜಿ ಗಂಟೆ ಒಂಜರೆ ಗಂಟೆ ಸೀಟ್ ವೇಟ್ ಮಂದ ಸಾರಿ ನಿದ್ರ ಮೂಲ್ತೊಲ್ಲೆ ಜವನಿ ವಿಡಿಯೋ ಪುರ ಮಲ್ತೊಲ್ಲೆ ಗಂಟೆಗೆ ಒಂಜಿ ಸ್ಟೋರಿ ಪಾರ್ದು ತೋಜಾರ ಮಂಜಿ ಬೈದಾನ್ ಮನೀಶ್ ಇನ್ನು ಎಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಕ್ವಶ್ಚನ್ 25 ಕಿಲೋಮೀಟರ್ ಸೇಲ್ ಮಲ್ತ 25 ಕಿಲೋಮೀಟರ್ ಸೇಲ್ ಮಲ್ತದೆ. ಸೀ ಸಿಕ್ನೆಸ್ ಇಜ್ಜಂದೆ ಬೈದ ಇಜ್ಜಂದ ಪ್ರೌಡ್ಲಿ ಬೈದ ವಿಡಿಯೋ ಅವನೊಂದು ಒಂಚೂರು ಲೇಟ್ ಮಸ್ತ್ ಚೂರ್ ಲೇಟ್ ಅಂತ ಬಟ್ ಹಾರ್ಬರ್ ಹಿಡಿದು ಕ್ಲಿಯರೆನ್ಸ್ ತಿಕ್ಕರ್ ಅಂತ ಟೈಮ್ ತಿಕ್ಕ ಓಕೆ ಬಟ್ ಗನ್ನದ ಮತ್ತೆ ಅಮ್ಯುನೇಷನ್ ಮತ್ತ ಕೆಲವು ಮುಗಿಸ್ತೇವೆ ಟಾರ್ಗೆಟ್ ಹಾಕೊಂಡಿತ್ತಲ್ಲ ಎಂಕ್ಲೆ ಹಂಚಿನದಲ್ಲ ಒಂದು ಆದಿತ್ಯ ಫಸ್ಟ್ ಟೈಮ್ ಎಕ್ಸೈಟ್ಮೆಂಟ್ ಆದಿತ್ತು ಕಣ್ಣೆದುರೆ ಶೂಟಿಂಗ್ ಕಣ್ಣೆದುರು ಶೂಟ್ ಮಾಡ್ಕೊನು ಫ್ಲೇರ್ ಗನ್ ಬಿಡ್ಕೊನು ಹೈಜಾಕ್ ಮಾಡ್ತೀನಿ ಹೈಜಾಕ್ ಲೈಕ್ ಒಂದು ಸಿನಾರಿಯೋ ಡೆಮೋ ಮಾತ ತೋಜವನ ಚಿತ್ತಿನ ಮಾತ ನಮ್ಮ ಪಿರೌಡ್ ಒಂಜಿ ಬೈದಿನ ಎಸ್ಕಾಟಿಂಗ್ ಶಿಪ್ ಲ ಬೊಕ್ಕ ಬೊಕ್ಕಲ್ ನಂಚನೆ ಮುಲ್ತ ಸೇಲರ್ಸ್ ಆವಡ್ ಆಫೀಸರ್ಸ್ ಆವಡ್ ಎಡ್ಡೆ ರೀತಿ ನಮ್ಮನೆ ಎಡ್ಡೆ ಟ್ರೀಟ್ ಮಂದೇರು ಎಡ್ಡೆ ಟ್ರೀಟ್ ಮಾಡ್ದೇರು ಇವನ್ ಫುಡ್ ಲಂಚನೆ ಎಡ್ಡೆ ರೀತಿ ಪ್ರೊವೈಡ್ ಮಾಡ್ದೇರು ಫುಡ್ ಲಂಚನೆ ಭಾರಿ ಶೋಕ್ ನೋಡಿ ಪ್ರತಿ ಸಾತಿಗೆ ಇಂಕ್ಲಿಗೆ ಸ್ನಾಕ್ಸ್ ಕೊರಿಯರು ಐದು ಮಧ್ಯಾಹ್ನ ಪೂರ ಇಂಕ್ಲಿಗೆ ಈ ಡೆಮೋ ವೆಜ್ ಬಿರಿಯಾನಿ ರಸಗುಲ್ಲ ಐಟ್ಲ ರಾಯ್ತಾ ಮಾತ್ರ ಸೂಪರ್ ಗುಲಾಬ್ ಜಾಮೂನ್ ಲಾಸ್ಟ್ ಡೆಸರ್ಟ್ ತಿಂತ ಅಂತ ಟ್ರಾವೆಲ್ ಮಾಡ್ತಾ ಬಿಸ್ಕೆಟ್ಸ್ ಮಾತ್ರ ಬಿಸ್ಕೆಟ್ ಇತ್ತಲ್ಲ ದೀಪೇರು ಅಪ್ಪ ತಿನ್ನೋದು ಆಂಡ ಒಂಜಿ ಮೊಬೈಲ್
ಮೊಬೈಲ್ ನೆಟ್ವರ್ಕ್ 4 ಕಿಲೋಮೀಟರ್ ಕಡತ್ತಿ ಬೊಕ್ಕ ನಿಕ್ಲೆ ಮೊಬೈಲ್ ನೆಟ್ವರ್ಕ್ ತಿಕ್ಕುಂಡ ನಿಕಲ ಪುಣ್ಯ ತಿಕ್ಕುಜು ಅಣ್ಣ ತಿಕ್ಕು ಬಿಲ್ಕುಲ್ ಅಜ್ಜಿ ಐಕೆ ಮನೆ ಕಾಲ್ ಮಲ್ಪ ಇತ್ತನ ಬಂದ್ರೆ ಇತ್ತನ ದುಂಬೆ ಇಲ್ಲ ಕಾಲ್ ಮಲ್ಪ ಬಂದ್ರೆ ಇಂಕ್ಲೆಗಂತೂ ಮಸ್ತ್ ಖುಷಿ ಅಂಡಿ ದಯಪಣ್ಣ ಇಂಚಿನ ಎಕ್ಸ್ಪೀರಿಯನ್ಸ್ ಉಂಡತೆ ಫಸ್ಟ್ ಆಫ್ ಆಲ್ ಬ್ಯಾಂಗ್ಳೂರ್ ಕೋರ್ಟ್ ಬರ್ಪುನ ಅಂಚಿತ್ತಿನ ಅಥಾರಿಟಿ ಏರಿಯಾಗ್ಲ ಇಪ್ಪುಜಿ ಪಾಸ್ಪೋರ್ಟ್ ಬಂದು ಅಂಚಿನ ಕಿರಿಕಿರಿ ಮಸ್ತ್ ಇಪ್ಪುನು ಬಟ್ ಎಂಕ್ಲೆಗ್ ಈಸಿಲಿ ಆಕ್ಸೆಸ್ ತಿಕ್ಕಿದಂಡು ಫಸ್ಟ್ ಅವು ಅಂಡ್ ಎಸ್ಪೆಷಲಿ ವಿಕ್ರಮ್ ಪನ್ಪುನ ಅಂಚಿತ್ತಿನ ಇಂಡಿಯನ್ ಕೋಸ್ಟ್ ಗಾರ್ಡ್ ಯೂಸ್ ಆಪುನ ಅಂಚಿತ್ತಿನ ನಮ್ಮ ಹೆಮ್ಮೆದ ಎಂಕ್ಲೆಗ್ ಪೋಯರ ತಿಕ್ಕದಂದ್ರೆ ಎಂಕ್ಲೆಗ್ ಪೆರ್ಮೆದ ವಿಷಯ ಅದೇ ತಿಗಲ ದೆತ್ತು ಪೋನೋಲಿ ಎಕ್ಸ್ಪೀರಿಯನ್ಸ್ ಆಂಡ್ ವಾತ್ತು ದೂರ ನಿಯರ್ಲಿ 20 ಕಿಲೋಮೀಟರ್ ಒಂಜಿ ಶಿಪ್ ಟ್ರಾವೆಲ್ ಮಲ್ತಾ ಅಟ್ಟೆ ಫುಡ್ ಲಾ ಕೊಡಿ ಅಟ್ಟೆ ಎಕ್ಸ್ಪೀರಿಯನ್ಸ್ ಅವತ್ತಂದೆ ಗನ್ನು ಮಾತ ಬಿಡ್ಪುನ ನಮ್ಮ ಎದುರು ತೂ ಯಾವ ಟಮಾಟ ಸೌಂಡ್ ಇತ್ತ ಕಾಣೋಟು ಬರು ಬಂದ ಬಟ್ ಓವರ್ ಆಲ್ ಇನಿತ ದಿನ ಎಡ್ಡೆ ರೀತಿ ಸ್ಪೆಂಡ್ ಆಂಡ್ ಒಂದು ವೇಳೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಡ್ ಚಾನಲ್ಗೆ ನಿಕ್ಕೆ ಒಂದು ವೇಳೆ ಹೊಸತಾದಿತ್ತನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇಷ್ಟ ಅಂಡ ಬೇತಾಗಿಲ್ಲ ಸಜೆಸ್ಟ್ ಮಲ್ಪ್ಲೆ ಗೊತ್ತಾಣತ್ತೆ ಅಂಡ್ ಇನ್ಸ್ಟಾಗ್ರಾಮ್ ಇಂಚಿನ ಕೆಲ ಅಪ್ಡೇಟ್ಸ್ ಲೈಕ್ ಕೊರೊಂದಿಪ್ಪ ಸೊ ಇನ್ಸ್ಟಾ ಅವಡು FB ಅವಡು ನಮ್ಮ ಮೀಡಿಯಾ ಪನ್ ಸರ್ಚ್ ಮಲ್ಪ್ಲೆ ಇಂಕೆಲ್ಲಾನೇ ಪೇಜ್ ಬರ್ಕೊಂಡು ಸೊ ಆಣತ ಸೈನ್ ಅಪ್ ಕೊರ್ಕತ ಸರಿ ಅಪ್ಪಣ ಪಿತಡೆ ಕೌಶಿಕಣ್ಣ ಡೈಲಿ ಸೈನ್ ಅಪ್ ಕೊರ್ತ ಬಲಿ ಮೇರಿ ಮೋನೆ ತೋಜಾಲ್ತಿ ಮೇರಿ ಗಂಜಿ ತುಳು ಯೂಟ್ಯೂಬರ್ ನ ಯಾಪಲ ಸಪೋರ್ಟ್ so signing off from NMPT. Bye.